ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚಿನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ. ಮಾತೆರೆಗ್ಲ ಸೋಲ್ಮೆಲು ಕಾಡು ಕತ್ತಲಾದ ನಾಡು ಬೊಲ್ಪಾದು ಉದಯಮಾನೋಗ ಬತ್ತಿನ ಚಿತ್ರ ಬಾಲಭಾಸ್ಕರ ದೇವರು ಅಸ್ತಮಗು ಬತ್ತಿನರ್ದು ಬೊಕ್ಕ ಲೋಕಗು ಕತ್ತಲೆ ಕಬ್ಬಿನಂಚಿತ್ತಿನ ಪೊರ್ತುಡು ಬಾನ ಜಾಲಡು ಕಪ್ಪು ಪರ್ದೆ ಪಸಿರ್ನಂಚಿತ್ತಿನ ಪೊರ್ತುಡು ಒಂಜಿ ಭಾಗವತಿಕೆದ ಸ್ವರ ಆ ಮಂಟಮೆದ ನಡುಡು ಕೇಂದ್ ಬತ್ತಂಡೆ ಯಾವು ಕೆಬಿ ಹೊರವಲಗು ಕೊಂಡೆ ಆಪುಂಡು ಚೆಂಡೆದ ಒಂಜಿ ಸ್ವರ ಕೇಂಡೆ ಯಾವು ನಮ್ಮ ಕೆಬಿಆರ್ ಅಲ್ತದಕ್ಕೇನು ಆ ಭಾಗವತರನ ಸ್ವರತ ಉಲೆಪಾಟಕ್ಕೇನಂದಾಂಡ ಅವು ಏತೆ ದೂರ ಇತ್ತು ಅಡೆಗೆ ಪೋದು ಆ ಯಕ್ಷಗಾನದ ಪೊರ್ಲುಂತುಪ ಬಂದಲೆ ಅಂಚಿತ್ತಿನ ವೈಪು ಯಕ್ಷಗಾನಗೊಂಡು ಈ ಯಕ್ಷಗಾನ ರಂಗಡು ಮಮಲ್ಲ ಸಾಧನೆ ಮಲ್ದಿನಂಚಿತ್ತಿನ ಎಲ್ಪ ಕಾಲ ಯಕ್ಷ ರಂಗನು ಬೊಲೆಪಾದಿನಂಚಿತ್ತಿನ ಮೆರೆಪಾದಿನಂಚಿತ್ತಿನ ಮಿನ್ಕಾದಿನಂಚಿತ್ತಿನ ಕರಿದು ಬೋದಿನಂಚಿತ್ತಿನ ಮಿಜಾರ್ ಅಣ್ಣಪ್ಪೆರ್ನ ಪುದರ್ಡ್ ಅರ್ಪಣೆ ಮಲ್ಪನಂಚಿತ್ತಿನ ಬಲೆ ತೆಲಿಪಾಲೆ ಸುತ್ತದ ಈ ಯಜ್ಞ ನಿಕಲಿನ ಮಾತೆರಲ್ಲ ಮೋಕೆಡೆದುಕೊಂಡೊಂದುಲೆ ಸಾರಥ ವರ್ಮನೊತ್ತ 23ನೇ ಇಸ್ವಿದ ಆ ಪೊರ್ತುಡು ಕೊರಗ ಅಂಚನೆ ಪಾರ್ವತಿ ಪನ್ಪಿನ ಚಿತ್ತಿನ ದಂಪತಿలను ಸಿರಿಗರ್ಬುಡು ಉದ್ದಿತು ಬತ್ತಿನಾರು ಮಿಜಾರ್ ಅಣ್ಣಪ್ಪೆರು ಸಾರಥ ವರ್ಮನೊತ್ತ 40ನೇ ಇಸ್ವಿಡ್ ಪಂಡ 17ನೇ ಪ್ರಾಯಡೆ ಯಕ್ಷಗಾನಗು ಸೇರಿಯರು ಸುರುಕಾದ ಕುಂಡವ ಮೇಳ ಐದು ಸುರುಕನ್ನಗ ಕೂಡ್ಲು ಮೇಳ ಐದೋಕ ಕುಂಡವ ಮೇಳ ಕಟಿಗಳು ಮೇಳ ಕರ್ನಾಟಕ ಮೇಳ ಇಂಚ ಬೇತೆ ಬೇತೆ ಮೇಳಲೆಡು ಪ್ರದರ್ಶನ ಕೊರನೆ ಚಿತ್ತಿನ ಮಿಜಾರ್ ಅಣ್ಣಪ್ಪೆರು ಮಲ್ದಿನ ಚಿತ್ತಿನ ಪಾತ್ರಲು ಇನಿಕ್ಲ ಅವೊಂಜಿ ಚರಿತ್ರೆಲು ಅವೊಂಜಿ ದಾಖಲೆಲು ಬೊಳ್ಳಿಗಿಂಡೆದ ಕೇಚು ಬಳ್ಳಾಲ ಒಪ್ಪರೆಯವು ಕೋಟಿ ಚೆನ್ನಯದ ಪಯ್ಯ ಬೈದ ಒಪ್ಪರೆಯವು ಅತ್ತಂದಂಡ ದಳವೈ ದುಗ್ಗಣ್ಣದ ಕಾಂಪು ಮೂಲ್ಯ ಒಪ್ಪರೆಯವು ಇಂಚನೆ ಬೇತೆ ಬೇತೆ ಪಾತ್ರಲು ಕಾಡಮಲ್ಲಿಗೆದ ಚೋಂಕ್ರನ ಪಾತ್ರ ಒಪ್ಪರೆಯವು ಅಂಚನೆ ನಳ ದಮಯಂತಿದ ಬಾವುಕನ ಪಾತ್ರ ಒಪ್ಪರೆಯವು ಈ ಮಾತ ಪಾತ್ರಲು ಇನಿಕ್ಲ ಒಂಜಿ ದಾಖಲೆಲು ಒಂಜಿ ಮಾದರಿಲು ಒಂಜಿ ಆದರ್ಶಲು ಬಂದಲೆ ಅಂಚಿತ್ತಿನ ಮಮಲ್ಲ ಯಕ್ಷ ಕಲಾವಿದೆ ಯಕ್ಷ ಕಲಾನಿಧಿ ಪನ್ಪಿನ ಬಿಡ್ದಲಿನದೇ ತೊಂದಿರ ಹಾಸ್ಯ ಚಕ್ರವರ್ತಿ ಪನ್ಪಿನ ಒಂಜಿ ಕಲನ್ ಪುದರೆಲ್ಲ ಯಕ್ಷರಂಗೊಡ್ದೆ ತೊಂದಿನಾರು ಬೇತೆ ಬೇತೆ ಪ್ರಶಸ್ತಿಲು ರಾಜ್ಯ ಪ್ರಶಸ್ತಿಲು ಸೇರಿನಂಚೆ ಬೇತೆ ಬೇತೆ ಪ್ರಶಸ್ತಿಲು ನಿಗದಿನ ಮಿಜಾರ್ ಅಣ್ಣಪ್ಪೆರೆಗೆ ಈ ಒಂಜಿ ಸುತ್ತು ಅರ್ಪಣೆ ಮಲ್ತೊಂದುಲ್ಲ ಇತ್ತೆ ಬಲೆ ತೆಲಿಪಾಲೆದ ಕುಸಲ್ದ ಅಂಗನಗು ಬರ್ರೆ ಒಲ್ಲೇರು ಒಂಜಿ ಪುಗಾರ್ತೆದ ಕೂಟ ಏರು ದಾದ ಕತೆ ಪನ್ಪಿನೇನು ಪ್ರಶಂಸೆ ಅದಕ್ಕೂ ಪಂಡ್ರೆಲ್ಲರು ಐದು ತುಂಬು ತೀರ್ಪು ಕೊರ್ರೆ ಮುಡ್ತಾತಿನಂಚಿತ್ತಿನ ಉದ್ಯಮಿಲನಂಚಿತ್ತಿನ ಕಲಾ ಪೋಷಕರನಂಚಿತ್ತಿನ ರಾಜಕಾರಣಿಲ ಆದುಪುನಂಚಿತ್ತಿನ ಸಮಾಜ ಸೇವಕರಿಗೆ ಎಡ್ಡೆ ಮನಸ್ಸದ ಬಂಗಾರ ಮನಸ್ಸದ ನಮ್ಮ ಗುರುಮೆ ಸುರೇಶ್ ಅಣ್ಣನ ಮೋಕೆಡೆದುಕೊಂಡೊಂದಿಲ್ಲ ಅಂಚನೆ ಕೂಟ ನುಂಡು ಮಲ್ದಿನ ಚಿತ್ತನ ಡಾಕ್ಟರ್ ಶಿವಶರಣ ಶೆಟ್ರೆಲ್ನ ಎದುಕೊನೊಂದು ಬದಲೇ ಇವೊಂಜಿ ಲೇಸಗ ಮಲ್ಲಮಟ್ಟದ ಸಹಕಾರ ದಾದೆ ಕುಡದಾದೆ ಇರ್ನಕ ನಿಗಲ ಮುಗಿದಿಜೆ ಆಯಂಜಿ ಬರೊಂದಿ ಅಜ್ಜಿ ನಮ್ಮ ಬ್ಯಾಟ್ ಬಾಲ್ದ ಕಟ್ಟದಾತನ್ ಬ್ಯಾಟ್ ಬಾಲ್ ಗೊಬ್ಬುನೆ ಬಗದಾದಾಂಡಿತ್ತೆ ಆಯನೊಂಜಿ ಒಂಜಿ ಪೋದಂಜಿ ಅಚ್ಚೂರ ಆಯನ್ ಲೆಪ್ಪುಲಿ ಆಯ್ ಬರ್ರೆ ಏನಜಿ ಇಂಚಿನೆ ಎನ್ನನೆ ಮೂಲ ಬಂಗ ಒಂದುಂಡು ಒಂಜಿ ಜಂಗುಲು ಆಯನ ನಿಮಿಷೋಡು ಮುಗಿಪುವ ಒಂಜಿ ಆಂಡ್ ಆ ಕೇರಿದ 5 ನಿಮಿಷ ಮಾತ್ರ ನನ್ನಜ್ಜಿ ದಪಂಡ ಮೂಲು ಪೊರ್ತ ಒಂದುಂಡು ಮುಗಿಪೋಡು பலம்பே ஏய் பல இரு பல்பு நினைக்குமே தாதா எங்க பல்புನು ನನ್ನ ನಿಗಲ್ಟ ಎಂಗ ಪಾತೆರ್ದು ಅವು ಪುಂದು ಪುರಾಪುಜಿ ಎಂಗ ಈತೆ ಬನ್ಲೆ ಎಂಕೆನ್ನ 11 ಪ್ಲೇಯರ್ ತೋಜಲೆ ಏನಡ ದಾಪಿನಾತಿ ಅನ್ಮಲ್ಪೆ ಇದು ನಿಗುಲು ಹಾಕುವರತೆ ಎಂಕೆನ್ನ ಪ್ಲೇಯರ್ ಲೇನ್ ತೋಜಲೆ ಏಯ್ ಓ ಏರ್ಬೋರ್ಡ್ ಮೇನಿಗೆ ಪ್ಲೇಯರ್ ಏರ್ಬೋರ್ಡ್ ಗೊಬ್ಬರತ ಒಂಜಿ ಗೊಬ್ಬರ ಎಂಗ ಯಂಗ್ ಪ್ಲೇಯರ್ ತೋಡ್ ಯಂಗ್ ಪ್ಲೇಯರ್ ಕೊರ್ಲೆ ಜವಾನೆ ಬೋಟ್ ಜವಾನೆ ನಮ್ಮಲ್ ಪಲ್ಲ ಲೋಕು ನಮಗೆ ಎಲ್ಲಿ ಆಯಂಜಿ ಶನಿವಾರ ಆಯ್ತಾರ ಒಂಜಿಗಾಲ್ಗೆ ಇಲ್ಲ ಅಡುಗುಲುಜೆ ಗೊಬ್ಬು ನೆಟ್ಟು ಭಯಂಕರ ಬಿರ್ಸೆ ಆವ್ ಏರಾಂಡಲ ಮರ ಎಂಗುಲೆನಾ ಅವು ಗೊತ್ತು ಎಂಗ ಅಂಡ ಜವಾನ್ ಎಲ್ಲಿ ಆವ್ ಜವಾನ್ ಅಂಡ ಜವಾನ್ ಲೆಪ್ಪಲೆ ಲೆಪ್ಪಡ ಲೆಪ್ಪಿ ಲೋಕ ನಮಗೆ ಅಂಡ ಲೋಕ ನಮಗೆ ನಮ್ಮ ಅಣ್ಣ ಬಲ್ಲ ಚಿಲ್ಡ್ರನ್ಸ್ ಡೇಕ್ ಗೇಮ್ಸ್ ಉಂಡ ಪಪ್ಪನೊಟ್ಟು ಬೋದಿನಾ ಪಪ್ಪನ್ ಲೆಪ್ಪು ಗೊಬ್ಬುನ ಪಪ್ಪನ್ ಲೆಪ್ಪು ಪಪ್ಪ ಗೊಬ್ಬುನ ಹತ್ತು ಮರ ಯಾನೆ ಗೊಬ್ಬುನು ಉಂಬೆ ಗೊಬ್ಬುನೆ ಉಂಬೆ ಗೊಬ್ಬುನೆ ಏನಕ್ಕೂ ಒಂಜಿಗಾಲ್ಗೆ ಇಲ್ಲಾಡಿಕೆ ಭಾರಿ ವಿಚಾರಲ್ಲೇ ಅನ್ನ ಮರ ಗೊಬ್ಬುನಿ ಅಂದ ಏದ್ ಪುರ್ತುಂಟು ಗೊಬ್ಬ ಯಾನ ಪಂಡಣ ಕೆಲವು ಸಲ ಕಾಣೆ ಶುರು ಮಾಡ್ತಾನ ಬಯ್ಯ ಮುಟ್ಟ ಕೆಲವು ಸಲ ಬಯ್ಯ ಅರ್ದು ಕೂಡ ರಾತ್ರಿ ಮುಟ್ಟ ಓ ದೇವ ಈ ನಮನಿ ಗೊಬ್ಬುನಾಥ್ ಮಲ್ಲ ಸ್ಟೆಮಿನರ್ ನಮ್ಮ ಧೋನಿ ಇಡಲಪ್ಪ ಅಂದ ಈ 4-6 ಪೂರ ಹಾಕುವನಾ ಈತೆಲ್ಲ ಜೋಡ್ 4-6 ಬಾಡ್ರ ಹಾಪುಂಡ ದಾನಿ ಕೆಲವು ಸಲ 5 ವಾಚ್ ಪಲ 4-6 ಆದಿ ಓ
ಒಂಜಿ ಮ್ಯಾಚ್ 4-6 ಹಾಕುನಾ ಭಯಂಕರ ಒಂದು ವಿರಾಟ್ ಕೊಹ್ಲಿ ಇರ್ಲೆಜ್ಜಿ ಎಂಕು ಮನೆ ಗೇಮ್ ತೂ ಓಡು ಒಂದ್ 6 ಮಾಡ್ದೋಜಲ್ಲ ಒಂದ್ 6 ಮಾಡ್ದೋಜಲ್ಲ ತುಕ ತುಕ अंदर बाहर अंदर बाहर अंदर बाहर अंदर बाहर ಕುಡಾರ ಪಾಡು ಕುಡ 4 ಮಾಡ್ದೋಜ 4 ಮಾಡ್ದೋಜ ಲೂಡಗೊಬ್ಬು ನಯನ್ಕಂತ ಲೂಡುಡು 4-6 ಪಾಡೊಂದುಲ್ಲೆ ಇಂಚಿನ ಐಕ್ಲೇನ್ಕಂತದ ಕ್ರಿಕೆಟ್ ಗೊಬ್ಬರ ಬಂದ್ ಬರತ್ತೆ ಕ್ರಿಕೆಟ್ నీకు బ్యాట్ బాల్ గొప్పరే గొత్తుజామే నీకు ಓ ಬ್ಯಾಟ್ ಬಾಲ್ ನೆಕ್ಕಲ್ ರಡ್ಡಿ ಜನಲ್ಲ ಒಟ್ಟಾದ ಬ್ಯಾಟ್ ಬಾಲ್ ಬಂದ್ ಯಾಲ್ಲ ನಾನು ಇಲ್ಲಾಡ್ಬೋದು ಬ್ಯಾಟ್ ಬಾಲ್ ಇಂದೇ ಬಂದ್ಪೆ ನಾನು ಆ ಬ್ಯಾಟ್ ಬಾಲ್ ಗೊಬ್ಬೆ ನಿಜ ಗೊತ್ತುಜಿ ಇರ್ನೆಂತೂ ಕ್ಯಾಂಟೀನ್ ಉಂಡತಿ ಆ ಕ್ಯಾಂಟೀನ್ ಇಡ್ ಚಾಕೋ ರದ್ದಿಲೇ గొప్పరే గొత్తుండే ఆ బ్యాట్ బాల్ గొప్పరే గొత్తుండు అని అదే ಅವನಿಗೂ ಬಾಯಿ ಮೇಲ್ ಮಲ್ಪುಂಡ್ ಬಡ್ಚಿ ಎಂಕ್ ಮೆಚೂರಿಟಿ ಬೋರ್ಡ್ ಮೆಚೂರಿಟಿ ಬಂದ ಇದು ಮೆಚೂರಿಟಿ ಉಂಡ ತೂಕ ದೇ ಯಾನ್ ಇತ್ತ ಬ್ಯಾಟಿಂಗ್ ಮಲ್ತೊಂದುಲ್ಲೆ ಇತ್ತೆ ನೆಕ್ಸ್ಟ್ ಬ್ಯಾಟಿಂಗ್ ಬೋರಿ ಈ ಡಗೌಟ್ ಹುಡುಕುಲ್ದ ಡಗೌಟ್ ಬನ್ನವೋ ಅಲ್ಪ ಪಿದ ಗ್ರೌಂಡ್ ಬರೀಟ್ ಚೇರ್ ಬಾರ್ದು ಪೇರಿದೆ ಐ ತುಂಬೆ ಕುದೊಂದಿ ಅಟ್ಟೋಲ್ಗೆ ತಿಗಲ್ದಾಟ ಇದು ಸರ್ಕಸ್ ಉಂಡು ಅಟಲ್ಗೆ ಬಾಡ್ರೆ ಯಾನ್ ಬ್ಯಾಟಿಂಗ್ ಮಲ್ತೊಂದುಲ್ಲೆ ಯಾನ್ ಬ್ಯಾಟಿಂಗ್ ಮಲ್ತೊಂದುಪ್ಪನಗ ಈ ದಾದ ಎಂಚ ಮೋಟಿವೇಶನ್ ಮಲ್ಪ ಈನ ಮಲ್ತೊಂದುಪ್ಪ ಅಲ್ಪ ದಾಲಿಜಿ ಸಿಂಪಲ್ ಸ್ವಾಮಿ ದೇವರೇ ಒಂಜ ಊಟಾತೇಡ ದೇವರೇ ಕೈ ಮುಗ್ಯನು ನಮ್ಮ ಕಂಡೊಡ್ಗೊಬ್ಬುನಗಲ್ಲಕ ಸಾಪಿ ಒಂದು ಮೂನಿ ಒಂದುಲ್ಲತೆ ಸ್ವಾಮಿ ದೇವರ ಆಟಾತೇಡ ಎಂಕ ಬ್ಯಾಟಿಂಗ್ ತಿಕ್ಕುನು దేగమేవు ನೆಕ್ಸ್ಟ್ ಗೊಬ್ಬರಕ್ಕೆ ಎಂಕೆ ಸಿಕ್ಕುಡು ಆವ್ ಬ್ಯಾಟಿಂಗ್ ನಿಕ್ಕೆ ತಿಕ್ಕನ್ ಈ ಮೂನಿ ಲೆಕ್ಕನೆ ಯಾನ್ ಔಟ್ ಆದ ಪೋಯ ಈ ಗೊಬ್ಬಿಯ ಗೊಬ್ಬು That is beautifully played. Now you can't feed Matthew Hayden too many balls in that area. We know that's right. ಈ ಗೊಬ್ಬೊಂದುಲ್ಲ ಬಾಲ್ ಬತ್ತನಿ ಬೋಲ್ಡ್ ಏಯ್ ಯಾನುಂಡಿದ್ದು ಒಂಬಕ್ಕೆ ಬಂತೀನಿ ಈ ಎಡ್ಡೆಪ್ಪನ ಈ ಮಣ್ಣದಿಂದ ಪಾಪ ಈ ಫಸ್ಟ್ ಬಾಲ್ ಔಟಪ್ಪ ಏ ಬ್ಯಾಟಿಂಗ್ ನಮಿ ತಾಸನೆ ಏ ಅಂಪೈರ್ ಔಟ್ ಕೊರಿಯರ್ ಪೋಯ ಗ್ರೌಂಡ್ ಪೋಯ ಏ ಯಾನುಂಡಿದ್ದು ಇರ್ನ IPL ಟೀಮ್ ದ ಒಂದು IPL ಪ್ಲೇಯರ್ ನೆಲಟ್ ಶಾಂತ ಮಾರ್ದೋಲ್ ಪುಗ್ಗಗೆತ್ತು ಕೊರ್ಚಿಂದ ಬುಲ್ಪಿಲಕ ಬುಲ್ಪೊಂದುಲೆ ನೆಲಟ್ ತುಳ್ಳಾರೊಂದುಲೆ ಇಂಚಿನ ಐಕುಲ್ ಪ್ಲೇಯರ್ ಆ ಚಾತ ಕ್ಯಾಂಟೀನ್ ಚಾ ಕೊರ್ರದಿಲ್ಲ ಲೆತಂಬಲೇನೆ ಅವ್ಲ ಗೊಬ್ಬರ ಗೊಬ್ಬು ಪಯ ಅಲ್ತಿದ್ದೆ ఓటే బల్పును బే చాతావులు ఈన అల్పం బే క్యాంటీన్ డి ఆ గోళీ బజే చట్టమన బిస్కెట్ ఆమ్లెట్ ఇడ్లీ వడ మసాలా దోశ ఉత్తప్ప సీరా యానాన్ పత్తు యాన్ సరి మల్పే ఉందు ಏನು ಇಡಲೆ ಈರ್ದಾದ ಇಂಚೆ ಅನ್ಪಿನಿ ಎಂಕಲ ಇಂಚೆನೆ ಅವನುಂಡು ಎರಡು ಫಾತಿಯರ್ನು ಎರಡು ಹೋಪಿನ ಗೊತ್ತಾಗ್ಬಿಟ್ಟು ಇರಿನ ಬೇಲೆ ಮುಂದುವರ್ಪಲೆ ಒಂಜಿ ಆ 11 ಜಂತ ಟೀಮ್ ಆಜಿ ಒಂಜಿ ಆಜ್ಯಂತನಲ್ಲ ಮಲ್ತ ಬತ್ತಾರ್ಪೆ ಅಂತ ಬತ್ತೆ ನಿಕ ಮುಗಿವ ಅಂದು ಕುರಿಪೋತಿ ಕುಂಬೋಡೋಗು ತೆಟುಪೋತಿ ತಾರದರಕ ಒಂಜರ್ದೊಂಜಿ ಅಂಡೆ ಪಿರ್ಕಿಲೆ ಬರೋಂದಿಲ್ಲ ಉಪ್ಪಾಡು ನಮ್ಮ ದುಂಬುಬೈ ಕಲಕ ಬರವಲೇರು ವೈಷ್ಣವಿ ಕಲಾವಿದೆ ಅಂದ್ಯ ಕವಿತಾ ಯಾನ್ ಇಲ್ಲಲ್ಲ ಕಣ್ಣನ್ನ ಕಿರಿಕಿರಿ ತಡೆಯಿರ್ತೀನಿ ಸೀದಾ ಇಲ್ಲ ಬಿಡ್ದು ಬತ್ತೆಯ ಬೊಕ ಎಂಚಿನೇ ಕರ್ಮ ಏ ಪುತುನುಲಾರ ಮುಗ್ಗಿರ್ನಿಚ್ಚಿ ಅಂದ್ಯ ಯಾನಕ್ಕೆ ಸೀದಾ ಅಪ್ಪೆಲಡಿ ಪಿದಣ್ಯ ಪಲ್ಲಕ ಎನ್ನ ಇಪ್ಪಡು ಕವಿತಾ ಈಂಚಲೆಯಾ ಸೇರುಲೆನಾ ಓ ಇಂದು ಪಲ್ಲಕ ನಿನ್ನ ಕಂಡನಿಂಚಲಿರಿ ಒಪ್ಪ ದೇವರೇ ಕಾಲಿ ಮಲ್ಲೆ ಕಂಡನಿ ಕೇಂದಿನಿ ಮಾತ್ರ ಎಂದನಿ ಮರದಿ ಕಂಡನಿ ತಿನ್ಪೇನಾ ಮಾರಿ ಬತ್ತಿನಲ್ಲಿ ಹತ್ತಿ ಮುಕ್ಕುಲೆ ಕೊಂಚ ಕಂಡನಿ ಬಿಡಿದ ಗಲಟೆ ಆಪುನಿ ಜಾನ್ ಅತ್ತೆ ನಿನ್ನ ಅಮ್ಮಡಿ ಮಾರಿ ಬತ್ತಿನ ನಿಕ್ಕ ರಿಕ್ಷಾ ಬಿಟ್ಟು ಮ್ಯಾಗ ರಿಕ್ಷಾ ಬಿಡು ಒಂದು ಪೋಪನ ಬೇಲೆ ಊರ್ದಾಗ ಓಡಿ ಬಂದು ನಿಕ್ಕಿದಾನೆ ಮಾರಿ ಅಯ್ಯೋ ದೇವರೇ ಈ ಕಂಡನಿ ಇಲ್ಲಲ್ಲ ಕಿರಿಕಿರಿ ತಡೆಯರ್ತೀರ ಇಡಗಲ ಬತ್ತಿನ ಚೆಕ್ ಏರ್ ತೀಪುನ್ ಮಾರು ಸಾವು ಮಾತೇರ್ನ ಪನ್ಪೇರಿ ನರಮಾನಿ ಮದಿಮೈ ಬೊಕ್ಕ ಅಕಲ್ನ ಜೀವನುಡು ಸ್ವಾತಿ ಮುತ್ತು ಬುರುಡಿಗೆ ಅಂಡ ಎನ್ನ ಜೀವನುಡು ಖಾಲಿ ಮೈಲ್ತುತ್ತೇ ಬೂರು ಒಂದುಂಡು ಐತ ಬದಲು ತೆಡ್ಲು ಬೂಡ್ದೋಡು ಬಾರಿಗೆ ನರಮನಿ ಏಪಲ ಪರಿಬೊಕ್ಕ ಬೆಗರಿ ಬಲ್ಲಿಗೆ ಬೆಗರಿ ಬೊಕ್ಕ ಪರಿಯರೆ ಬಲ್ಲಿಗೆ ಪರ್ದು ಮೂಲ ನಾಯ್ದೆಲಕ ನೆಗೆರೆ ಬಲ್ಲಿಗೆ ಓ ಉದಿಯರ್ ರಜನಿಯಾ ಬೊಕ್ಕ ತಮಿಳು ಬಿಚ್ಚರ್ದೇರು ಗಜ್ಜಿನಿಯಾ ಮಾರಿ ಬತ್ತಿನವ್ರೆ ಏನಿನ್ನ ತರಪುರ ಗೀಸೋಡ ಕೆಟೆ ಕೀಟು ಪಾಡೋಡ ಕೆಟೆ ಕೊಚ್ಚೋಡ ಮಾರ್ಲಿಲ್ಲಕ ಅತ್ತ ಬರೈತಿ
ಇದಾದ ಬಸ್ ಸ್ಟ್ಯಾಂಡ್ ಬಸ್ ಕಾಪುಣ್ಯ ಬೊಕ್ಕ ಬಸ್ ಸ್ಟ್ಯಾಂಡ್ ಇರ್ನ ಪುನಃ ಕಾಪುನ್ಯಾ ಮಾರಿ ಅಂಚತ್ತು ಬರತಿ ಇತ್ತೆ ಸೀದೆಲ್ಲ ನಿಂತ ಬುಡ್ದ ಅಪ್ಪೆಲ್ಲ ಪೋಪುಣೆ ಜಾನ್ ಪೋಪಿನಿ ಅಪ್ಪೆಲ್ಲಡೆ ಅತ್ತು ಬರತಿ ಪೂರ್ತಿ ಬರತಿ ಪರ ಬಲ್ಲಿ ಎಂಕೀರ್ನ ಕಿರಿಕಿರಿ ತಡೆಯರ್ತೀರ್ ಜಾನ್ ಪೋಪೆ ಬಣ್ಣ ಪೋಪಿನಿ ಈ ಒಂದು ಎಂಚಿನ ಮರತಿ ತುಲ ಕಂಡನಿ ಬೊಡದಿ ಪಂಡಗ ರಡ್ಡು ಪಾತೆರ ಬರ್ಪುಂಡು ಪೋಪುಡು ಆಯ್ತು ಕಂಡನಿ ಪೋತೊತ್ತ ಬರ್ಪುನಲ್ಲಂಚಿ ಬೈದು ಅಲೆಯ ಮರ್ಕ ಮೇನನೆ ತೂಪಿನಿ ಆಯ್ದೆ ಇದು ಪುಣಿ ಅರ್ತು ಒಂದೇ ಪಾಪ ಮದಿಮೆದ ನಾರಿ ಸುಧಾರ್ತಿದ್ದೀರಾ ಎಂಚಿನೇನು ಫೋಟೋ ತೆಪ್ಪಿರಿ ಮಾರ್ಲಿಲ್ಲಕ್ಕ ఇంకా అజంత ಬಗ್ಗೆ ಏಪನೆ ಗೊತ್ತು ನಾನು ಬದ್ಬೆದಲ್ಪ ಪೂರ ಬಾರಿ ಸುಧಾರಪು ಇರ್ಗೆ ಇಲ್ಲ ನಿಕ್ಕೊಂಜಿ ಪನ್ಪು ವಿಷಯ ಪನ್ಪುಡಕ್ಕೆ ಇಲ್ಲಿ ಕಂಡನಿ ಬೊಡಿಲಿ ಪನ್ಪುಣ ಜೋಡಿ ರಡ್ಡಿ ಚಕ್ರದ ಗಾಡಿ ಐಟ್ ಒಂಜಿ ಚಕ್ರ ಪೋಂಡ ಗಾಡಿ ಲಗಾಡಿ ಮಾರಿ ಈ ಒಂಜಿ ಎಂಜ ಮರ್ಲು ಬತ್ತೀರಿ ಗಾಡಿ ಲಗಾಡಿ ರಿಪೇರಿ ಮಲ್ಪುಗ ರಿಪೇರಿ ಇಂದೇನಿ ರಿಪೇರಿ ಮಲ್ಪುಣ್ಯಾ ನಿನ್ನ ಅಬ್ಬಸ್ ಗುಜರಿಗೆ ಮಾರಿಡು ದಾಗಿ ನಮ್ಗೆ ಮರ್ಲು ಬತ್ತೀರಿ ಅಂದ್ ಗೊತ್ತಾಗ್ತಿ ತುಲಾ ದುರ್ಗಾಂಬ ಇಂಜಿನ ಬಸ್ಸು ಮಾರ್ಲಿಲ್ಲಕ್ಕ ರಜನಿ ಯಾನೊಂಜಿ ಪನ್ಪೆ ನಿನ್ನ ಕಂಡನಿಯಾಗೊಂಜಿ ನಿನ್ನ ಮಿತಿ ಏತ್ ಮೋಕೆಂಡು ಗೊತ್ತುಂಟ ಮೋಕೆ ಇರೇಗಿ ಮಾರಿ ಏರ್ ಬಾರಿ ಮೋಕೆಂಡು ಇರಿಗೆ ಬಾರಿ ಮೋಕೆಂಡು ಎನ್ನ ಮುಲ್ಪೊಂಡ ಉಲೈಡುಂಡ ಗೊತ್ತಾಪುಜಿ ಈಗ ನಿಜವಾದ ಬಾರಿ ಮೋಕೆಂಡು ನಾನೇ ಸತ್ಯ ಅನ್ಪೆ ಇತ್ತ ನಿಲ್ಲಾಗ ಬಂಡ ನಿಕ್ಕೋಸ್ಕರ ಒಂಜಿ ಕೋರಿದ ಈತ ಪತವ ಇದೆ ದಾದ ಸೂಯ ಎನ್ನ ಕೆಬಿ ತೋರ್ನ ಸುಯಿ ಅತ್ತಪ್ಪ ಪಲ್ಲೆ ಕೊಣ ಇದೆ ಪಲ್ಲೆ ತೊರ್ಪೆದ್ದೀರ್ನ ಅಲ್ಲೆಗಿ ಮಾರಿ ಪತ್ತಿನಾರೆ ಪಲ್ಲೆಗೆ ಇರ್ನ ಏಕಾರೆ ಗೊತ್ತು ನಿಂಗೆ ಮಂಗೆ ಅಲ್ಬರ್ ಬೈದಿನತ ಎನ್ನೊಂಜಿ ಫೀಲಿಂಗೇ ಅರ್ಥ ಆಪುಜಿ ಪೊಲ್ಲೆಗೆ ಇಲ್ಲ ಮರತ ಅವತ್ತಂದ್ರೆ ನಿಕ್ಕೊಂಜಿ ಕುಟೊಂಜಿ ವಿಷಯ ಗೊತ್ತುಂಟ ನಿಕ್ಕೋಸ್ಕರ ಯಾನೊಂಜಿ ಪದ ಬರುತ್ತೆ ಪದ ಅಲ್ಲಪ್ಪ ಈರಿ ಸರಿ ಕಟ್ಟ ಒಂಜಿ ಸಾಮಾನ್ದ ಚೀಟಿಯೇ ಬರೀತಿದ್ದಾರೆ ಕೂಡ ಪದ ಬರೀತಿನಿಗೆ ಇಜಪ್ಪ ನಿಕ್ಕೊಂಜಿ ಅನ್ ಪದ ಬರುತ್ತೆ ಬರೀತಾರ ಬಗಿಲ್ಲೆ ಬಂಡ ತುಲೈತೆ ಫನ್ ಬ್ಯಾನ್ ಮಾಯಕಡೊಂಜಿ ಪೊಣ್ಣಗಾಳಿ ಬೀಜಿಣಿಗೆ ಇಂಚ ಮಾಯಕಡೊಂಜಿ ಪೊಣ್ಣಗಾಳಿ ಬೀಜಿಣಿಗೆ ಬೀಜಿನ ಗಾಲಿಗೆ ಬೆರ್ತಿರ್ಗೆ ಬೂರಿ ಏರ್ಗೆ ಅಂತೋಣಿ ಅಂತೋನಿ ಸರಿ ಕಟ್ಟು ಉಂತೋನಿ ಅವಳು ಮಾರ್ಲೆ ಇಲ್ಲಕ ಬಿಂಗಿರಿಗೆ ಆಟೋನಿ ಕೂಡ ಎತ್ತ ಪದ್ಯನ್ನ ಲೈಕ್ ಆಯ್ ಜನ ಎಂಚಿನ ಪದ್ಯವು ಅತ್ತ ಕುಡೊಂಜಿ ಪದ್ಯ ಬರುತ್ತೆ ಒಂದು ನಿಕ್ಕಿಷ್ಟ ಓಡಿ ಒಂದು ಪದ್ಯ ಬರುತ್ತೆ ಒಂದೊಂದು ತುಲ ನೀನ್ ಯಾನೆ ಪನ್ಸೀನಿ ಹೀರೆ ಪಲ್ಲೆ ತುಲ ಪನ್ಪೆತ್ತೆ ಕೊಲ್ಲೆ ನನ್ನನ್ನೇ ಎಂಚ ಕೊಲ್ಲೆ ನನ್ನನ್ನೇ ಕೆರಿಯರೆ ಕೆರ್ತೊಲೆ ಕೇಸ್ ಹಾಪಣೊಂದು ಪೋಡಿಗೆ ಮಾರ್ಲೆ ಇಲ್ಲಕ ಅವು ಏರಿ ಈರ್ ಬಂತೀನಿ ಬದ್ದೇನ ಅಂದ ಇನ್ನ ಮೂಕ ಮುಚ್ಚಿನ ತರ್ತು ಪಡಿ ಅವು ಏರ್ ಬಂತೀನಿ ಅವು ಗುರುಕಿರಣ್ ಮಾಮ್ ಬಂತೀನತ್ತ ಏರಿ ಗುರುಕಿರಣ್ ಮಾಮು ಇತ್ತ ಆರಳಿಕ್ಕು ಮಾಮು ಅಂದಿ ಹೆಚ್ಚಿನ ಅವಸ್ಥೆ ಮಾರೈತಿ ನಾನಿ ಇತ್ತಿನಕ್ಲೇನು ಪೂರ ಮಾಮುಂದುಲೆ ತಂದು ಬತ್ತನೆ ಅನ್ನದ ಅಮ್ಮೆರೆಂದುಲೆ ಪೆರಾಪುನ ಯಾನು ಮುರಣಿ ಸರ ಕೊನೆ ಕಾಸು ಕೊಡ್ತೇತ ಐನೀರ್ ಸರ ಕೊನೆ ಇದ್ದಾರಾ ಕೊನೆ ಇದೆತ್ತ ಒಂದು ಕೊನೆ ಇದೆತ್ತ ಈರ್ ಸರ ಕೊನೆ ಇದ್ದೀನಿ ಬನ್ನಿ ಹೋಗು ಕೊನೆ ಇದ್ದೀನಿ ಗಂಗಾ ಸರ ಯಾಲ್ಲ ನಿಕ್ ಸರಗೊಂಡು ಓಡೆ ಪಂಡದೆ ಅನ್ಪಿಂಟೆ ಪೋಯಿಂಟ್ ಬಾರೆ ಅಲ್ಪ ಪೋದನಿಗೆ ಇಂಕೊಂಚೂರು ಮಂಡಿ ಇಚ್ಚಾಂಡ್ ನಿಕ್ ಕೊತ್ತಂಬರಿ ಸರಕೋಣ ಪುಣ್ಯ ಅವಳ ಸರಕೋಣ ಪುಣ್ಯ ಅದಕ್ಕೆ ಕನ್ಫ್ಯೂಸ್ ಆದ್ರೆ ರಡ್ಲ ಬರ್ಚಿ ಪಂಡದ ಗಂಗಾ ಸರ ಬಂದು ಸೀದಾ ರಜನಿ ತುಲ ರಜನಿ ಅನ್ನೊಂದು ಪನ್ಪುಣೇನು ಈ ಮರ್ಯಾದೆ ಹಿಡಿತೆ ಇಲ್ಲ ಬರೋಡು ಯಾನ್ ಬರ್ಬುಚ್ಚಿ ಇತ್ತು ಬರ್ಪು ಜಂಡ ಇಂಚ ಬರ್ಪೋಡು ಒಂದು ಗೊತ್ತುಂಟು ಯಾನ್ ಬರ್ಬುಚ್ಚಿ ಸುಗೋರ ಕೈ ಕೊರಿಗೆ ತಿನ್ನೋದ ಹೇಗೆ ಯಾನ್ ಬರ್ಬುಚ್ಚಿ ಬರ್ಪನ ಜನತೆ ಬಲ್ಲವಂಡ ಕೈ ಬಿಡ್ಲಿ ದಯಗೆ ಪೊಲೀಸ್ ಬರೋದುಂಟು ಅರ್ಧ ಯಾರು ಪುಣಿ ಪೊಲೀಸ್ ಬರ್ತಾರ ತಾನೆ ನಿಕಲ್ನ ಕೈಟ್ ಪತ್ತೊಂದ ರೋಡ್ ಸೈಡ್ ಅಗ್ಗ ಜಗ್ಗಟ್ಟಣ ಸರ್ ಮಾಸಂಡೆ ನಿಕ್ ದಾದ ಮಾರೆ ಒಂಜಿ ಮಟ ಮುಲು ಮಧ್ಯಾಹ್ನ ಮಾರೆ ಮೂಲು ದರ ಬರ ಒಂಜಿ ಪೊಂಜೋನ ಕೈ ಪತ್ತು ಹೋಯ್ತೊಂದುಲ್ಲ ದಾನೆ ಒಂಜಿ ಪೊಂಜೋನ ಏರ್ಲ ಕೇರ್ನ ಕುಳಿಜಿಂದ ದಾನೆ ನಿಕ್ ಭಾಷೆ ನಿಕ್ಕೊಂಜಿ ವಿಷಯ ಗೊತ್ತುಂಡ ಗಾಂಧೀಜಿ ಒಂಜಿ ಪಾತೆರ ಬಂತೇರು ఒక ఎండదల అంతిజేరి ನೀನಡ ಬನ್ನೊಂದು ಬರ್ರೆ ಆರು ಇಲ್ಲಕ್ಕೆಲ್ಲ ಕಾಕಜಿ ಕೊರದು ಬೋತಿನ ಹೆಚ್ಚು ಸರ್ ಅಂಚತ್ತ ಬಂದಿ ಮೊಕ ಆರು ದೇಶಕ್ಕೆ ಒಂಜಿ ಪಾತೆರ ಬಂತೇರು ದಾದ ಸರ್ ಏಪ ಒಂಜಿ ಪೊಣ್ಣು ನಡು ರಾತ್ರಿ ಒತ್ತಿ ನಡ್ತಂ ಪೋಪಲ ಆನಿ ದೇಶ ಸ್ವಾತಂತ್ರ್ಯ ತಿಕ್ಕಣ್ಣದು ಅಲ್ಲಿ ನಿಕ್ಕ ಅವು ಗೊತ್ತನ ಭಾಷೆ ಜನ ಮೂಲಿತ್ತೆ ಕಾಲ್ ಕಮ್ಮಿ ಪದ್ರಡ ಹತ್ತಿಜಿ ಆ ಒಂಜಿ ಪೊಂಜೋನ ಕೈ ಪತ್ತು ಹೋಯ್ತೊಂದು ಪಲ್ನಕೈತೆ ಗಂಟೆ ತಾನು ಬನ್ನಿ ಕಾಲ್ ಕಮ್ಮಿ ಪದ್ರಾಡು ಅಂಜಂಡ ಕಾಲ್ ಗಂಟೆ ಬಿಡ್ದು ಕೊಯ್ಪೋಲ್ಯ ಕಾಲ್ ಗಂಟೆ ಬಿಡ್ದು ಹೋಯ್ಪೇರೆ ರಥ ವೈಪುನ ಮಾರಿ ಈರ್ ಸರ್ ಈ ರೇಂಜ್ ಬನ್ನಿ ರಾತ್ರಿ ಒಂಜಿ ಪೊಣ್ಣು 12 ಗಂಟೆ ಪೋಣ ನಮ್ಮ ದೇಶವು ಸ್ವಾತಂತ್ರ್ಯ ತಿಕ್ಕಿಲಕ ಅವ್ರ ದುಮ್ಮಾನ್ ಸರ್ ಇತ್ತ ಎಂಚತ್ ನಮ್ಮ ಪೊಣ್ಣು 16 ಗಂಟೆ ಮಧ್ಯಾಹ್ನಗೂ ವೈನ್ ಶಾಪ್ ಎದುರು ಬಿಯರ್ ಕಾತೊಂದು ಅಲ್ಲ ಅಪಕ ನಮ್ಮಕ್ಕ ಸ್ವಾತಂತ್ರ್ಯ ತಿಕ್ಕಿ ಅವು ಲಾಕ್ ಡೌನ್ ಎಂಡ್ ಆಯ್ಬಕ್ಕ ಯಾನೆಲ್ಲಿದ್ದೀನಿ ಯಾನೇ ಊರಿ ಬಾಜಿ ನಕ್ಲೆ ಕೈರ್ದು ಜಾಸ್ತಿ ಬಾಜಿಲು
ಅವು ಕೆಲವೇ ರಿಪೇರಿ ಮಾತಾರ ಲಂಚನೇನ ಮಾತಕಟ್ನೆ ಅವು ಅಂದು ಮಾರೆ ಒಂಜಿ ಒಂಜಿ ರೋಡ್ ಸೈಡ್ ಉಂತೊಂದು ಒಂಜಿ ರೋಡ್ ಸೈಡ್ ಒಂಜಿ ಪರಸ್ತ್ರೀ ಒಯ್ತೊಂದಿಲ್ಲ ಬಾಸಂಡ ನಿಕ್ ಒಂದು ಪರಸ್ತ್ರೀ ಹತ್ತು ಸರ್ ಬಗದ ಪೊಸ ಇಸ್ತ್ರೀ ಅಂಚತ್ತು ಸರ್ ಒಂದು ಏರಿಂದ ಎಣ್ಣೆ ಸತ್ಯ ಅನ್ಪೆ ಯಾನ್ ಒಂಜಿ ಅಗ್ನಿ ಸಾಕ್ಷಿ ಆದ್ ಮೊನ್ನ ಸೊಂಟೋಗು ಕರಿಮಣಿ ಕಟ್ಟಿನ ಕಂಡನಿ ಯಾನು ಸೊಂಟದಾದ ಮಿತ್ತ ಮಾರೆ ಓ ಕೆಕ್ಕಿಲ ಕರಿಯನ್ ಕಟ್ಟಣ ಕೆಕ್ಕಿಲ ಕತ್ತ ಬೊಗ ಸೊಂಟು ಗೆಂಜ ಸೊಂಟು ಪಟೇನುಲು ಅಂಜೆ ನಂದು ಒಂದು ಏರು ಗೊತ್ತಾಂಡ ಸರ್ ಏರು ಒಂದು ನಮ್ಮ ಬಡಿದಿ ನಮ್ಮ ಬಂಡದಾದ ಒಟೋರಗೇನ ನಿನ್ನ ಬಡದೆತ್ತ ನಿನ್ನ ಬಡದಿನ ಖಂಡನೆ ಬಡಿದಿನ ನ್ಯಾಯ ಇಂಜಿನ ಗಲಾಟೆ ಎತ್ತನ ಇಲ್ಲ ಇವನು ರೋಡ್ ಸೈಡ್ ಹತ್ತು ದಾದ ರೋಡ್ ಸೈಡ್ ಕೈ ಬತ್ತದು ಅಂಚತ್ತು ಸರ್ ಮೂಲ್ ಸರಿ ಇಜ್ಜಲ್ ಸರ್ ಮೂಲ್ ಸರಿ ಇಜ್ಜಲ್ ಸರ್ ಅವೆಂಚ ಬಂಡ ಎಂಚಿನ ಗೊತ್ತುಂಡೆ ಸರ್ ದಿನಕ್ಕ 25 ಗಂಟೆ ಮೂಲ್ ಮೇಕಪ್ ಮಾಡ್ಬೋದು ಸರ್ ಮಾತೆರ್ನ ಗಂಟೆ ಒಂಜಿ ದಿನಕ್ಕೆ 24 ನಿನ್ನ ತಾನೆ ಒಂಜಿ ಹೆಚ್ಚ ಅವು 1 ಗಂಟೆ ಓಟಿ ಸರ್ ಓಟಿ ಅಂದು ಸರ್ ಮೊಲ್ಲಿಗೆ ಕಣ್ಣನಿ ಬೋರ್ಡ್ ಒಂದಿಜ್ಜಿ ಸರ್ ಈತ ಮಲ್ಲ ಕನ್ನಡಿ ಇತ್ತಂಡ ಯಾವುದು ಆತ ಮೇಕಪ್ ಮಲ್ಪುಣಿ ಸರ್ ಕೂಡೊಂದು ವಿಷಯ ಉಂಟು ಸರ್ ಮೂರು ಮೇಕಪ್ ಮಲ್ತದ ಮೊಲ್ಲಿಗೆ ಬಚ್ಚಿಂದ ಕಲ್ಲಡ್ ಕಡ್ದು ಸವ್ಯನ್ ಎತ್ತದ್ಲ ಮೇಕಪ್ ಮಲ್ಪವನಿ దాదా అవస్థ బుడిది ములిపల్లి ఇరి ములిపల్లి దాదా మనికిల దాదా గలాటే దాదా సరే మీరు మూంగుట పార్ది బతున్నతి పొక్కడి దిన డౌట్ ಬಂಡಿ ಸರಿ ಡೌಟಾ ಅಂತ ಸರಿ ಓಹೋ ನಿಕಲ ಡೌಟ್ ಪುರ ಬಾರಿ ಜೋರುಂಡು ಇಂದು ಎನರ್ದು ಸಾಲ್ವ್ ಮಲ್ಪುನಂಚಿನ ಸಮಸ್ಯೆ ಅತ್ತು ಐಕೆ ಎಂಕಿಲ್ ಇನ್ಸ್ಪೆಕ್ಟರ್ ಉಲ್ಲೆ ರೌಂಡ್ ಸುಬೈದಿನ ರಾಲ್ಪ ಗಾಡಿ ಉಂತಾದೇರ್ ನಾರೇನೆ ಲೆಪ್ಪೆ ಸರ್ ಬಲೆ ಸರ್ ಸರ್ ರಾಜ್ಯ ನಾನು ಪತ್ತದೆ ಸರ್ ದಿಕ್ಕದು ಬುರ್ದೇರ್ ಬಲೆ ಸರ್ ಬಲೆ ಸರ್ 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 ಅಂಚತ್ ಸರ್ ಸಾರಿ ಸರ್ ಒಂಜಿ ಎಸ್ಐ ಕೊಂಚ ಎಂಚ ಮರ್ಯಾದೆ ಕೊಡು ಬರ್ಪಣ ಚಿತ್ತ ಪರಿಜ್ಞಾನ ಇಜ್ಜಾನೆ ಚಿತ್ತ ಒಂಜಿ ಭಾಸ್ಕರ ಸಾರಿ ಸರ್ ಎಂಚ ಎಸ್ಐ ಆಯ್ತು ಪಕ್ಕ ಸೆಲ್ಯೂಟ್ ಕೊರ ಒಂದು ಗೊತ್ತಿದ್ದ ಒಪ್ಪೆ ಸರ್ ಸೆಲ್ಯೂಟ್ ಕೊರು ಸೆಲ್ಯೂಟ್ ಸರ್ ಎಂಚಾನ್ ಸರ್ ಎಂಚ ಎಂಚಾನ್ ಎಂಚಾನ್ ದಾಡೆಗೆ ಥ್ಯಾಂಕ್ಸ್ ಸರ್ ದೊಂಕು ದಿನ ಆಗತ್ತ ಮಂಡದ ಮಂಡ ಒಂಜಿ ಭಾಸ್ಕರ ಎಂಚಿನೇಕಿ ಮಂಗ ಕೋಲ ಕಟ್ಟವ ಮೈ ಸಾರಿ ಸರ್ ದಾದಿ ಗೊತ್ತಿಲ್ಲ ಸರ್ ದಾದಾ ಯಾನ್ ರಡ್ಜ ನಾನು ಪತ್ತದೆ ಸರ್ ಪಲ್ಲೆಗೆ ಒಂದು ನಟ್ಟು ನಕಲ ಅಟ್ಲೆ ಕೊಂಚ 10 ರೂಪಾಯಿ ಕೊಡು ಸರ್ ಅಂಚತ್ತು ಸರ್ ಯಾರು ಮಗಳು ಕಂಡನೆ ಬಡಿದು ಸರ್ ಆಯ ಮಗು ಮುಲ್ಪಂಬು ಉಂತೊಂದು ಮುಲ್ಬರ್ ಒಟ್ರಾಸಿ ಜಂಬರ ಜಲ್ದಿ ಆತನ್ ಸರ್ ದಾದೆ ಗೊತ್ತುಂಡೆ ಸರ್ ಯಾನ್ ಬನ್ನಗ ಸರ್ ಆ ಪೊಂಜಿ ಅಲ್ಪ ತೋಂದಿತ್ತು ಸರ್ ಈ ಬನ್ನಗ ಆ ಪೊಂಜಿ ತೋಂತಿನ ತೋಂದಿತ್ತು ಸರ್ ಒಂತೆ ಪುರ್ತನಗ ಅಂಬಿ ಬತ್ತೆ ಸರ್ ದಾದ ಮಲ್ತಿ ಬತ್ತದು ಪೊಂಜೋನ ಕೈತಲ್ ಬತ್ತದು ಆಯಲ ಉಂಟೆ ಸರ್ ಈ ದಾದ ಮಲ್ತ ಯಾನ್ ಬತ್ತೆ ಸರ್ ಬತ್ತದು ಬತ್ತದು ಯಾನ್ಲ ಉಂಟೆ ಸರ್ ಮಂಟಸ ಮನಮೆ ಪೂರ ಉಂಟು ನಂದ ಪಿರಾಡ್ ಓದು ಅಂತಾರೆ ಅಲ್ಲಿ ತಮಗೆ ಅಂಚತ್ತು ಸರ್ ಪಕ್ಕ ಆಯ ಬನ್ನ ಕೈಟ್ ಬತ್ತು ಒಯ್ತೊಂದಿತ್ತೆ ಸರ್ ಪೊಂಜೋನ ಕೈಟ್ ಬತ್ತು ಒಯ್ತು ಸರ್ ಅಬಲೇನು ಒಯ್ತೊಂದಿತ್ತ ಅಬಲೇನ ತಾ ಪೊಂಜೋನ್ ಮಂಡದ ಇದು ಯಾ ಇಂಚುವಲ್ಲ ಯಾನ್ ಮೇನೆ ಬಿ ಪರ್ತೆತ ನಾನು ಪೂರ ಉಂಟಾ ಯಾನಂತ ಮಲ್ಲಗಣಜಿ ಭಾಸ್ಕರ ಕೇಳಿ ಸರ್ ಯಾನೊಂಜಿ ಕಾಮಿಡಿ ಭಾಸ್ಕರ ಇನ್ಸ್ಪೆಕ್ಟರ್ ಅಂಡಲ್ಲ ಕಾಮಿಡಿ ಅಂತ ಬೋರ್ಡ್ ಎಂಚಿನ ನಮಸ್ತೆ ಗುರುದೇವ ಗುರುದೇವ ದಾದ ಬಸ್ಸುವ ಮರಲೆಲ್ಲ ದಾದಬೆ ಒಂಜಿ ಪೊಣ್ಣನು ಈ ನಮ್ಮನೆ ಮಾಲ್ಪುಡ ಅಂಚಿತ್ತ ಸ್ಟೈಲ್ ದ ಕಿಂಗ್ ಏನು ಮಾತ ನಮ್ಮ ಸರ್ ಇನ್ನೊಂದು ಸರ್ ಒಂದು ಎನ್ನ ಬುಡಿದಿ ಸರ್ ಎನ್ನ ಬುಡಿದಿ ಸರ್ ದಾದ ಮಾರುವನ ದಾದಿ ನಿಕ್ಕ ಮಾರೈತನ ನಿಕ್ಕ ಮಾರು ಹೆಂಚಿ ಕರ್ಮ ಬಾದಿರ್ನಿ ಸಾರಿ ಜಾಂಚೆ ಪಣುಚ್ಚಿ ಸರ್ ಅದೊಂದು ಪೊಲೀಸ್ ಸರ್ ಅಂಚೆ ಪಂಡ ಬಲ್ಲಿ ಸರ್ ಪೊಲೀಸ್ ಬಂದು ಜನಕ್ಕೆ ಮಾತು ಪೊಲೀಸ್ ಬಂದು ಬೋಡಿಗೆ ಆತನು ಪೊಲೀಸ್ ಬಂದು ಬೋಡಿಗೆ ಯಾರೇ ಬಲ್ಲಿ ಬಾಬಾ ಯಾಪಲ ಬಾರ್ಬೆಂಡರ್ ಯಾನ್ ಹತ್ತು ಸರ್ ಯಾನ್ ಪೊಲೀಸ್ ಸರ್ ಈ ಪೊಲೀಸ್ ಯಾನೇ ಸರ್ ತಪ್ಪ ನಿಂಪಂದು ನಿಪ್ಪು ಪೊಲೀಸ್ ಬಂದು ಬೋಡಿ ಯಾರ ಬಲ್ಲಿ ಯಾಪಲ ಜನಕ್ಕೆಲ್ಲ ಗೊತ್ತೋಡು ಓಕೆ ಪೊಲೀಸ್ ಭಾರಿ ಒಂಜಿ ಎಡ್ಡೆ ಮನುಷ್ಯ ಅಟ್ಲ ಮತ್ತ ಅನ್ಯೋನ್ಯವಾದ ಇಪ್ಪೋಡು ದಾದ ಬಗಲ ಮೂಲೆನ್ನು ಬುಡಿದಿ ಸರ್ ಅಂಡ ಸರಿಂಜಲ್ ಸರ್ ಎಂಚ ಸರಿಂಜಲ್ ಸರ್ ಬೊಟೆದಿ ಸರಿಂಜಲ್ ಸರ್ ಕೇಂಡ ಎಂಚಗೆ ಪಾಪ ಪರ್ಪನೈಟ್ ವಿಷಯ ಉಂಟು ಬೊಟೆದಿ ಸರಿಂಜೋಲ್ ಈ ಸರಿ ಇಲ್ಲ ಸರಿ ವಿಷಯ ಗೊತ್ತುಂಡ ಸರ್ ಮೂಲು ತಿಕ್ಕಿನಕ್ಲೆ ಆಂಜೋಕ್ಲೇನ್ ಪುರ ಮುಟ್ಟುದು ಬಾತಿರ್ಲಿ ಅಂದು ಸರ್ ಸರ್ ಅಂಚ ದಿ ಇರಿ ಎನ್ನ ಬಗ್ಗೆ ಬೊಚ್ಚಾನ ಬರ ಮನ್ಪರಿ ಒಂಜಿ ನಿಮಿಷ ಹೊತ್ತು ಕೇನ ಇಂಚಿನ ದಾದಗೆ ಸರ್ ಎಂಚ ದಾದಗೆ ಒಂದು ಆ ಪೊಣ್ಣುಲ್ಲತ್ತ ಅಂದು ಪೊಣ್ಣು ಇತ್ತಿನ ಆಂಜೋಕಲ್ಡ ಬತ್ತು ಮುಟ್ಟು ಪಾತ್ರನಿಗೆ ಯಾನಿರಡು ಒಂಜಿ ಪನ್ಪಿನ ಸರಿ ಒಂಜಿ ನಮ್ಮ ಯಾನ್ ಜಾಂಜೋನ ಇಂಚೆ ಕೈ ಪಾತ್ರ ಮುಟ್ಟುಂಡ ದಾದನ್ ಸರಿ ದಾದಾ ಬಿಡ್ಬೆ ಅಲ್ಲೇ ಸರ್ ಯಾನೊಂಜಿ ಕೇನಿವೆ ದಾಲ ಅಬ್ಜಿದೆ ಇಂಚ ಕೈ ಮುಟ್ಕೊಂಡು ದಾದಂಡಿ ಇಂಚ ಬುಡ್ಲಿ ಒಂಜಿ ಇಂಚ ಪತ್ತು ಪಾತಿರ್ನಿಂದ ಪನ್ಕ ದಾದನ್ ಸರಿ ದಾಲ ಅಬ್ಜಿ ಮರಲೆಲ್ಲ ದಾದಾ
ಯಾನೊಂದು ಕೇಳ್ಮೆ ಭಾಸ್ಕರ ಒಂಜಿ ಪೊಣ್ಣು ಪೊಂಜು ಇಂಚ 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 ಬತ್ತದ ಪಾತೆರಂಡ ದಾದಾ వల్ల సంగత్యా వల్ల విషయన అంది ಸರ್ ఇక్కడ బల్ల అకర వాడి బాబా ఇక్కడ బల్ల ಸರ್ కొంటు కొందు సైపనా ಸರ್ ಇಂಚ ಪತ್ತೆ ಪಾತೆರಂಡ ದಾದಾ ಪುಣ್ಣು తాలాపుజి సార్ ಇಂಚ ಬುಡು బుడక ಇಂಚ ಪತ್ತೆ ಪಾತೆರಂಡ ದಾದಾಂಡು మల్ల సంగతి ದಾದಾ ಪುಣ್ಣು తాలాపుజి ಏನಾಗ್ತದ ಮುಂದು ಸಹ್ಯ సయ్యర్ సార్ ಒಂಜಿ ಇಂಚ ಬುಟ್ಟು ಸರಿ ఓడే సార్ ఓడే బర్ఫుల్ పోలీసు ఓడి ಗೊತ್ತೇ ఆయన బొడే తెత్త ಎಂಚ ఆయన బొడే తెత్త ಯಾರನ್ನ ಬಡ కుసాలు కట్టుకుంటారు మళ్ళీ ఎంత ಯಾರನ್ನ ಬಡದಿ ಅನ್ನದಾన్ని ಪತ್ತುನಿ ಪತ್ತು ಹೆಚ್ಚಿನೇ ಸರ್ ಒಂಜಿ ಸರ್ ಎಂಚಿನ ಸರ್ ಬೊಕ್ಕೆಲ್ಲ ಅಪಾರ್ಥ ಎನ್ನುವರು ಸರ್ ಎಲ್ಲ ಟಿವಿಡಿ ಬರ್ಕೊಂಡು ಸರ್ ಕೆಂಪು ರೌಂಡ್ ಪಾಡ್ದು ತೋಜವೇರು ಇಂಚ ದೂಂಚಿ ದೂಂಚಿದ ಬುಡ್ದು ನಿಖಿಲ್, ಮರಳ ಕಟ್ಕೊಂಡು ಜಾಸ್ತಿ ಇಡೀ ಆಗ್ಬೋದು. ದಿನ ತೂ ಒಂದೇ ಕುಳ್ಳೋಡ್ಬೇಕು ಅದೇ. సరే మీరు సరిజ్జరు సరే మీరు జన సరిజ్జరు ಎಂಡ వాళ్ళు పొన్ను బాలే పనుకుందా అదగే. ఇందు సరి దాదా ತಂದೆ ದಿಕ್ಕು తిక్కినేకి ఇప్పుడు డౌట్ పండి సరే ఓదేవా దిక్కినే అంద సరే ఆతేనే సరే మీరు మదిమే ఆవిడ దుంబు దాదాపు పని తిరుగుతున్నా సరే నేను ಕಬ್ಬನ್ ಪಾರ್ಕ್ ಅಲ್ಲಿ ಎತ್ತಂದು ಹೋಪೆ ಪಿರಿಕಲಲ್ಲಿ ಎತ್ತಂದು ಹೋಪೆ ಅಡೆಲ್ಲ ಎತ್ತಂದು ಹೋಪೆ ಅಂತ ಪನ್ನು ಅಂತೀರಿ ఓదేవా ಅಂಡ ಮದಿಮೆ ಬೇಕು ಒಂಜೇ ಕೋಡಿ ಇಲ್ಲ ಎತ್ತಂದು ಹೋತಿ ಸೇರಿ ಕೇಳಿ ಪಾತ ಪನ್ ಪದೇ ಅಂದು ಮದುವೆ ಆಡ್ದು ಮಡೆಲ್ಲ ತೊಂದು ಬೈ ಇದೆಲ್ಲ ತೊಂದು ಬೈ ಮತ್ತೆ ಮದುವೆ ಲೆತ್ತಂದೆ ಬತ್ತಿಜ వచ్చిరి ನಿ ಕೆಂಡ ಮಾಡ್ರೆ ಹೇಳಿ దాది ఈర్నే ఎంచిన సార్ పండు ఈర్ పోలీసు సార్ ಅಂಚತ್ತು ಬರೆಯ ಯಾಂಡ ಬಂತು ನಾ ಯಾನ್ ಬೇ ಕಾಸು ಕೊರ್ಪಾದ ಐ ಲಪಡಾ ಬುಜ ಅಂಚ ಒಟ್ರಾಸ ಪಾತೆರ್ನ ಸರಿ ಸರ್ ಮಕ್ಳೇನ್ ಮಾತು ಇಂಚಿ ದೀಪನ ಓಡ್ಚಿ ಮಕ್ಳೇನ್ ಶೂಟ್ ಮಾಡ್ಬೋದ ಸರ್ ನೆಕ್ಸ್ಟ್ ಲೆಗ್ ನಾಲ್ ಕ್ಯಾಪ್ ಹೊಡೆದು ಕ್ಯಾಪ್ ಪಾಡ್ರೆ ಎಂಚಿನ ಒಂದು ಪರ್ಪದ ಎಂಚಿನ ದೀಪಾವಳಿ ತರ ಸರ್ ಉಂಡಾತ ಉಳಿದಿಲ್ಲ ಸರ್ ನಿಕ್ ಕಂಡನಿ ಬರ್ಚದೆ ಎಂಕ పొడిచి కండని ಶೂಟ್ ಮಾಡ್ಬೋದ ಬರ್ಚಿ ಇಂಚಿ ಕಂಡ ನಿತ್ತಿನದಾನೆ ಬರ್ಚಿ ಸರ್ ఆయన ಉಳ್ಳದಿಲ್ಲ ಸರ್ ಉಳ್ಳದಿಲ್ಲ ಸರ್ ಫ್ರಿಡ್ಜ್ ಇರ್ದಿಲ್ಲ ಸರ್ ಇರೇ ವಿಷಯ ಬನ್ಪೆ ಸರ್ ವಿಷಯ ಬನ್ಪೆ ಇರೇ ಕೊಂಚ ನೆಕ್ಕೆಲ್ಲ ಉದಾಹರಣೆ ಕೊರ್ಪೆ ಸರ್ ಕುಡಿನ ಉದಾಹರಣೆ ಇನ್ಸ್ಪೆಕ್ಟರ್ ಬಗಲ್ ಅದೇ ನಮ್ಮ ಓಟು ಗೊಂತುನಾಗ ಕೆಲವು ಕಡೆ ಪ್ರಚಾರ ಪೋಪ ಖಂಡಿತ ಬೋಡು ಹ. ಇನ್ನ ಕೆಲವು ಕಡೆ ಪ್ರಚಾರ ಪೋಪ ಅವೆ ಗೆಂದಿ ಬೊಕ್ಕ ಓಡೆಂಡಲ ಪ್ರಚಾರ ಪೋಪನಾ ಓಡು ಮಾರೆ ಹೌದೇ ಓಡು ಹೌದೇ ಏಪ ಗವರ್ಮೆಂಟ್ ಊರ್ನೊಂದು ಮಾಡ್ರೆ ಕುಡೊಂಜಿಂಡು ಸರ್ ನಮ್ಮ ಮಧ್ಯಾಹ್ನ ಒಂಜಿ ಒಣಾಸ್ ಮಾಲ್ತೊಂದು ಅಪ್ಪ ಕೊಂಜಿ ನಿರೆಕರೆ ಪೊಂಜಿ ಬರ್ಪುಂಡು ಮಕ್ಕಳು ಮಾತಾಡ ಪೂರ ತಿನ್ನಾಗುನ್ನಾಗನೆ ಮಾಡ್ಕೊಂಡು ಮಕ್ಕಳು ಕುಟುಂಬದಾಗ ಚತ್ತು ಸರ್ ಉದಾಹರಣೆ ಸರ್ ನಿರೆಕರೆ ತೊಂಜಿ ಪೊಂಜಿ ಬರ್ಪುಂಡು ಅಪ್ಪ ನಮ್ಮ ದನಪ ಬಲ್ಲಿ ಕುಲ್ಲಿ ರಡ್ಡು ಒಣಾಸ್ ಮಲ್ಪುಲೇಂದು ಬನ್ಪು ಜನ ಹೆಂಚಿನ ಒಂದು ವಿಷಯ ಒಂದು 916 ಪ್ಲಸ್ 916 ಎಂಚಿನ ಜೋಸಾಲು ಹೆಂಚಿನ ಮಾತು ವಾ ಅಂತ ಸರ್ ಯಾನೊಂದು ಕೇಳಿ ಬರಿತೆಲ್ಲದ ಪುಂಜು ಬಂದಾಗ ಈದಾದ ಮಂತು ಎಂಚ ಬರಿತೆಲ್ಲದ ಪುಂಜು ಬಂದಾಗ ಈದಾದ ಮಂತು ಅಂತ ಪಾಜೆ ಬಾರ್ದು ಜೆಪ್ಪರ್ ರೆಡಿ ಮಾಡ್ತು ಅಂತ ವಾಸಗೆಟ್ಟಿನ ಪಕ್ಕಂಬೆ ಸರಿ ಇಲ್ಲೇನಾ ಮರಲ್ಲಕ್ಕ ಮಾತಾಡಲಿ ಬಾ ಈ ಪೊಣ್ಣು ಪುಂಜು ಇಪ್ಪನಾಗ ಅಂಚ ಮಾತ ಏಸಿಗೆ ಮಾತಾಡ ನಂಚ ಈಗ ಏಪಲ್ಲ ಎಡ್ಡಡಿ ಪುಡುವರೆ ಕಣ್ಣನ್ನು ಬಡಿದಿ ಯಾನು ಒಂಜಿ ಪನ್ಪಣಕ್ಕೆ ಬಲ್ಲೆ ಸರ್, ಬುದ್ಧಿ ಬಲ್ಲೆ. ಒಂಜಿ ಮೆಸೇಜ್ ಕೊರ್ಪಣೆ ನಾನು ಬಾರ್ಲಾಕದ ಒಂಜಿ ಮೆಸೇಜ್ ಒಂದು ತೆರಿಯ ನಕ್ಲಿ ಮ್ಯಾನ ಬಡದಿಗ್ಲ ಗಲಟನೆ ಯಾನು ಅವೇ ಕೊರ್ಪಣೆ ಪನ್ಪಣಕ್ಕೆ ಒಟ್ರಾಸಿ ಕಣ್ಣನಿ ಬಡದಿ ಪಂಡ ಒಂಜಿ ಪವಿತ್ರವಾಯಿನ ಸಂಬಂಧ ಗೊತ್ತುಂಡ ಪವಿತ್ರವಾಯಿನ ಸಂಬಂಧ ಇಂಚಿನ ಗಲಾಟೆ ಇತ್ತಂದಾಂಡಲ್ಲ ಕಾಲಿ ನಾಲ್ಗೋಡದ ಇಲ್ಲದ ನಡು ತುದಿಯೋಡು ಅಂಚೆ ಇತ್ತಿನ ಒಂಜಿ ಪೊರ್ಲು ಯಾಪ ಇಲ್ಲದ ಜಾಕಿಲ್ದ ಪಿದೆ ಬತ್ತಂಡ ತೂಯಿನಾಕಲು ಪನ್ಪೆ ರಕ್ಲಿ ಪೂರ ತುಲ ಅಕ್ಲ ಮರ್ಲು ತುಲ ಒಂಜಿ ಪವಿತ್ರವಾಯಿನ ಸಂಬಂಧ ಗೊತ್ತುಂಡ ಓ ಪೊಣ್ಣೆ ಒಂಜಿ ಪಾತೆರಂಡು ಎಂಚಿನ ಋಣಾಣ ಬಂದ ರೂಪೇಣ ಪಶು ಪತ್ನಿ ಸುತ ಆಲಯ ಅವು ಮಾತ್ರ ನಮಕ್ ಮೂಲ್ ತಿಕ್ಕು ನಾವು ಅಥವಾ ಅಲ್ಪ ಮಿತ್ತಡೆ ನಮಕ್ ಜಡ್ಜಾದ್ ಮಾಡ್ಕೊಂಡು ನಾವು ಬೇರೆ ಕಡಪಡ್ದು ಬರ್ಪೇರೆ ಇಂಚಿ ತಾಕ್ಲೊಟ್ಟಿಗೆ ಇಂಚೆನ್ ಎಡ್ಡಡಿ ಪಡೊಂದು ನಿಕ್ಲೆ ಕೊಂಚ ಈತೆಯಲ್ಲಿ ಗಲಾಟೆ ಯಾರು ಗೊತ್ತಿಜ್ಜಿ ಮಾರ ರೋಡ್ ಸೈಡ್ ಬೈತೀರಿ ಪೆಟ್ಟು ಲಡೈ ಬಂದದ್ದು ಬರ್ಪರುತ್ತೆ ಸರಿ ಸರಿ ಎಡ್ಡಡಿ ಪುರ ಅಪ್ಪಲ ಐ ನಿಕ್ಕಿಲ ಬರ್ಪುಣೆ ಎಪ್ಪಲ ಪರ್ದು ಬರ್ತನೆ ಎಡ್ಡಪ್ಪನ ಬಲ್ಲಿ ಪರ್ದು ಬರ್ರಲ್ಲಿ ಅಪ್ಪಲ ಪರ್ದು ಬಣ್ಣದಾದಪ್ಪನು ನಿನ್ನ ಜೀವ ಹಾಳಾಪುನು ಕಾಲಿ ಜೀವ ಹಾಳಾಪನತ್ತು ಇಲ್ಲದಕ್ಲ ಜೀವನಲ್ಲ ಹಾಳಾಪು ಕರೆಕ್ಟ್ ಸರ್ ನೆಕ್ ಮಂಡೆ ದತ್ತೊನ್ಲೆ ಪಕ್ಕಡ ಇತ್ತಿನಾಕಲು ಮಾತ ಲಾಗಿ ಒಂದು ಹೋಗ್ಬಿಡತ್ತು ಪುರ ಗೊತ್ತಾಂಡತ್ತ ಎಡ್ಡಪ್ಪನ ಮದೆ ನನ್ನಲ್ಲ ಒಂಜಿ ಲಾಗಿ ಒಂದು ಪೆಟ್ಟು ಬಂತು ಅಂತ ಕುಲ್ಲು అవు సరే ఈరు పన్ను ఇంక పూర ఇత్త అర్థ అని సరే అండ ಒಂಜಿ మీరు పర్పున పుడుపున్న ఇంక కండని అవు ಅಲ್ಲ ಒಂಜಿ ಕಂಡೀಷನ್ ಗೊತ್ತುಂಡೆ ಗಂಡ ಎಡ್ಡ ಆಫರ್ ಬೈದಂಡು ಅಲ್ಲೇ ಸರ್ ಅಪ್ಪ ಒತ್ತು ಎಂಕ್ಲ ಈರ್ ಬಣ್ಣ ಬಾರಿ ಖುಷಿ ಅಂಡು ಸರ್ ಯಾನ್ ಪರ್ಪುನ ಬಿಡ್ಪೆ ಸರ್ ಏನಿದೆ ಒಂದು 916 ಪ್ಲಸ್ 9 ಸರ್ ಹೌದು ಸರ್ ಯಾನ್ ಪರ್ಪುನ ಬಿಡ್ಪೆ ಅಂಡ ಮೂಲು ಮೇಕಪ್ ಮಲ್ಪುನ ಬಿಡ್ಪಲ್ಲ ಬಲೆತಲಿ ಪಾಲೆ ಬಲೆತಲಿ ಪಾಲೆ ವೈಷ್ಣವಿ ಕಲಾವಿದರು ಸುರುಕು ಪೊಲಬ್ ಮಲ್ತೊಲ್ಲೆ ಸುರೇಶ್ ರಾಯ್ ರಾಜೇಶ್ ಕೊಯ್ಲಾ
ಸಂದೀಪಾಚಾರ್ಯ ಸುವರ್ನಾಡು. ರಾಜೇಶ್ ಪಂಜಿಕಲ್. ಸುರೇಶ್ ಅಣ್ಣ ಹಿರೇಗಂಚಾಡ್. ಅಜ್ಜಿ ರಿಯಲಿ ಎಡ್ಡೆ ಭವಿಷ್ಯತ್ತಿನ ಟೀಮ್ ಒಂದು. ವೈಷ್ಣವಿ ಫಸ್ಟ್ ಟೈಮ್ ಬರ್ತಾರ ಅಂದು ಸರ್. ಗುಡ್, ವೆರಿ ಗುಡ್. ಅವಳ ಎಸ್ಪೆಷಲಿ ಅಕ್ಕನ ಕೋಕಾಯಿ ಭಾರಿ ಶೋಕೊಂಡು ದೇವನ್ನಾಗ ಈ ಆರ್ಟ್ ಫಂಡ್ ಅಂಚನೆ ಇಮ್ಯಾಜಿನೇಷನ್, ಬಿಹೇವಿಯರ್, ಡೆಡಿಕೇಶನ್ ಆ್ಯಂಡ್ ಪ್ರೆಸೆಂಟೇಷನ್ ಅಂಚ ನಿಗಲ್ನ ಮಾತಾ ಲೆವೆಲ್ ಬಾರಿ ಪುರ್ಲದ ಪ್ರಯತ್ನ ಮಾಡ್ದ ನೀವು ಫಸ್ಟ್ ಟೈಮ್ ಏನು ಹೆಸರದು ಒಂದು ಎಡ್ಡೆ ವೃತ್ತಿಫಲ ಕಲಾವಿದರಿಗೆ ಏನೋ ಬೋಡ ಕ್ವಾಲಿಟಿ ಪೂರ ಉಂಟು. ಬೊಕ್ಕ ಇರ್ನ ವಾಯ್ಸೆಲ್ಲ ಹಾಕೊಂಡು ಇಲ್ಲಡು ಇಂಚಿನ ಪೊರ್ಜು ಬೋರ್ಡು ಅಂತ ತೋಜುಂಡು ಅಂಚಿನ ಕಳೆ ನಿಪ್ಪನಾಗ ಇಂಚಿನ ಪೊರ್ಜು ಬೋರ್ಡು ಅಂತ ತೋಜುಂಡು ಬಾರಿ ಶೋಕುಡು ಒಂದು ಮೊದಲು ತಿಡಿಲು ಹಾಕಿ ಲೆಕ್ಕತ್ತೀನಿ ಇರ್ನ ಪಾತಿರಲ್ಲ ಪೂರ. ಥ್ಯಾಂಕ್ ಯು ಸರ್. ಗುಡ್, ವೆರಿ ಗುಡ್. ಅಂಚದು ದೇಪನಾಗ ಒಂಜಿ ಆರ್ಟಿಸ್ಟಿಗೆ ಒಂಜಿ ಲ್ಯಾಂಗ್ವೇಜ್ ಒಂದು ಬಾಡಿ ಲ್ಯಾಂಗ್ವೇಜ್ ಎರಡ್ಲ ಬೋಡಿಗೆ ಒಯ್ಟ್ಲ ಒಲ್ಪಲ ನೀವು ಕಮ್ಮಿ ಮಲ್ದಿದ್ದಾರೆ ಪ್ರಯತ್ನ ಮಲ್ತಂಬ ಪೋಲೆ ಖಂಡಿತ ವಾ ಲೆವೆಲ್ ರೀಚ್ ಆಗಿ ಹಾಕೊಂಡು ಬಂಡ್ಲೆಕ್ಕನೆ ಒಂಜಿ ತಪಸ್ಸು ಒಂದು ಕಲೆಪನ ಒಂದು ತಪಸ್ಸು ಅಂಚದು ವಾ ಲೆವೆಲ್ ರೀಚ್ ಆಗಿ ಹಾಕೊಂಡು ವಿಶ್ ಯು ಗುಡ್ ಲಕ್, ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಸರ್. ಸೋಲ್ಮೆಲು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ. ನಿಕ್ಲ ಸ್ಕ್ರಿಪ್ಟ್ ಮಾತ್ರ ಸಾಲಿಡ್ ಇತ್ತು. ಥ್ಯಾಂಕ್ ಯು ಸರ್. ಅವು ಏಪ ಗೊತ್ತಾಂಡು ಬಂಡ ಒಂಜಿ ಬ್ರೇಕ್ ಕೊರ್ದಿತ್ತೆ ಪಿರಸುನಾನಾಗ ನಿಕ್ಲ ಒರಿಜಿನಲ್ ಸ್ಕ್ರಿಪ್ಟ್ ಬರ್ತದೆ ಬಂದಾಗ ಅವು ಸುರುಡ್ದು ಎಡ್ಡೆತ್ತು ಬೊಕ ನಿಕ್ಲ ಥ್ರೋಟ್ ಸ್ಟಾರ್ಟ್ ಇರ್ದು ಓಲ್ ಪಂಚ್ ಬೋರ್ಡು ಅವು ಪಂಚ್ ಇತ್ತಂಡು ಪ್ರತಿ ಡಯಲಾಗ್ಡು ಪ್ರಾಸ ಇತ್ತಂಡು ಎಡ್ಡೆ ಸ್ಟ್ರಾಂಗ್ ಸ್ಕ್ರಿಪ್ಟ್ ಇತ್ತಂಡು ನಿಕ್ಲ. ಮ್ಯೂಸಿಕ್ ಒಂಚೂರು ನನ್ನಲ್ಲ ಈ ಇಡೀ ಸ್ಕಿಟ್ಟನ್ನು ಒಂಚೂರು ದೆರ್ತು ಕೊಡ್ದಿತ್ತಂಡ ಮ್ಯೂಸಿಕ್ ಒಂಚೂರು ದೆರ್ತು ಕೊಡ್ಡ ಇಟ್ ವುಡ್ ಹ್ಯಾವ್ ಬೀನ್ ಮೋರ್ ಫ್ಯಾಂಟಾಸ್ಟಿಕ್. ಒಂದ್ಲೆ ಎಡ್ಡೆ ಆಯ್ತು. ಆಲ್ ದಿ ಬೆಸ್ಟ್ ರಾಜೇಶ್. ಮತ್ತು ರಾಜೇಶ್ ನಮ್ಮ ಇಟ್ಟು ಕಾಪಿ ಕಾರ್ಡ್ ಗಡಿ ಬರೋನಿತ್ತೀರಿ. ಸೋಲ್ಮೆಲು ಈ ಪೊರ್ತುಡು ಈ ಒಂದು ಮಾಮಲ್ಲ ಲೇಸಿಗೆ ಸಹಕಾರ ಕೊಡ್ತಿನ ಮರ್ಗಿಲ್ಡ್ ಸಹಕಾರ ಕೊಡ್ತಿನ ಅಕಲೆಲ್ಲ ನೆನವರಿಕೆ ಮಲ್ಪಡೆ ಹಾಕೊಂಡು TNC ಅಂಚನೆ ಕಬಾಸುರ ಚೂರ್ಣ ವಿಶೇಷವಾದ ಇನ್ನು ನಮ್ಮ ಕೋವಿಡ್-19 ಆ ಒಂಜಿ ಬೆಪ್ಪು ಸಿಕ್ಕತ ಈ ಪೊರ್ತುಡುಲ್ಲ ಕೋವಿಡ್ ದಂಚಿತ್ತಿನ ಸೀಕಗ್ಲ ನಮ್ಮ ಕಬಾಸುರ ಚೂರ್ಣ ಅಂತ ತೊಂಡಂದಾಂಡ ನಮ್ಮ ಆರೋಗ್ಯ ಎಡ್ಡೆ ಆಬುಂಡು ವಿಶೇಷವಾದ ರೋಗ ನಿರೋಧಕವಾದ ಶಕ್ತಿ ಹೆಚ್ಚಾಬುಂಡು ಬಂದ್ಬಿನ ಚಿತ್ತಿನ ವಿಚಾರ ಅಂಚನೆ ರಿಷಿ ಹಾರ್ಡ್ವೇರ್ಸ್ ಅಂಚನೆ ಭಾರ್ಗವ್ ಎಂಟರ್ಪ್ರೈಸಸ್ ನರಮನಿ ಮನಿ ಒಕ್ಕಾಯನ ಪಿದೈದ ತುತ್ತೈತಲ ಆತೆ ಮುಖ್ಯ ವಿಶೇಷವಾದ ರೇಮಂಡ್ಸ್ ದ ಕಂಪ್ಲೀಟ್ ಮ್ಯಾನ್ ಪನ್ಪಿನ ಜಾಗಲ ಪಾತೆರ ಉಂಡು ರೇಮಂಡ್ಸ್ ದ ಚಿತ್ತಿನ ತುತ್ತೈತೋಲ ಅಂಚನೆ ಬೆತ್ತ ತುತ್ತೈಲ ಅಲ್ಪ ತಿಕ್ಕೊಂಡು ಪನ್ಪಿನ ಪಾತೆರ ಬಂದು ಅಕಲಿಗೆ ಸೊಲ್ಮೆನ್ ಬಂದು ತೀರ್ಪುಗಾರರೇ ಆಗಿನ ಮಲ್ತಿನ ಕಲಾವಿದರಿಗೂ ತೂಯಿನ ನಿಕಲಿಗೆ ಮಾತೆರೆಗಳು ಒಂಜೇ ಪಾತ್ರೆಡು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ನಿತ್ಯ ಗಿಡ್ದಾಗ ಸೊಲ್ಮೆನ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.